ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲ. Welcome back to Disha's vlog. ಎಂಚೊಲ್ಲರ್ ಮಾತೆರ್ಲ? ಸುಮಾರು ಸಮಯ ಅಂಡತೆ ತಿಕ್ಕಂದೆ ನಮ್ಮ. ಸೊ ಯಾನ್ಲ ಕಾಂಡೇರ್ದು ಏನಿನಿ ಆಫೀಸ್ಗೆ ಲೀವ್ ಗೈಸ್. ಕಾಂಡೇರ್ದು ಏನು ರೆಸ್ಟ್ ಮಂತತ್ತೆ ಪಂಡ ಜೆತೊ ಜೆತ್ತಿತ್ತೆ. ಪಂಡ ಇಂಕೊಂಚೂರು ತರವೇನಿತ್ತು, ಹೆಡ್ಡೇಕ್ ಇತ್ತೆ. ಅಂದ್ರೆ ಕ್ರಾಫ್ಟ್ ಮಂತ ಒಂದುಲ್ಲ ಇಂಕುಲು ಈ ತಾಂಡ್. ಒಂದು ಒಂದು ಫ್ಲವರ್ ಎನ್ನ ಮಮ್ಮಿ ಮಂದಿನವೇ. ಒಂದು ಫ್ಲವರ್ ಪ್ಲಾಸ್ಟಿಕ್ ತೊಟ್ಟೆ ಉಂಡತೆ, ನಮ್ಮ ಮೀನ್ದ ತೊಟ್ಟೆ ಪೂರ ಬರ್ಪುನತೆ ಅಂಗಡಿ ತಿಕ್ಕುನು ತೊಟ್ಟೆ. ಆ ತೊಟ್ಟೆ ಒಂದು ಫ್ಲವರ್ ಮಂದಿನಿ. ಸೊ ಒಂದಿತ್ತೆ ಅವು ಫ್ಲವರ್ ಇಕ್ಲ ಯೂಸ್ ಆದಿಜ್ಜಾಂಡವೆ. ಅಂಚ ಒಂದಿತ್ತೆ ಕಿನ್ನಿನ ಸ್ಕೂಲ್ಗೆ ಒಂಜಿ ಕ್ರಾಫ್ಟ್ ಮನ್ಪೆರೆ ತಿಂಡು, ಕಿನ್ನಿಗ್ ಎಲ್ಲ ಕೊರ್ರೆ. ಅಂಚ ಇಕ್ ಮಲ್ತೊಂದುಲ್ಲ ಫೋಟೋ ಫ್ರೇಮ್ ಫೌಂಡರ್ನ. ಅಂಚದೆ ಎಂಚಾಂಡ್ ಅವು ಫ್ಲವರ್ ಇತ್ತೆ ಯೂಸ್ ಆಂಡ್ ಇಂಕ್ಲೆ. ಒಂದು ಫೋಟೋ ಏನು ಪ್ರಿಂಟ್ ಎತ್ ಕಂತಿತ್ತೆ. ಬೊಕ್ಕ ಒಂಜಿ ನಮ್ಮ ಬರ್ತ್ಡೇದ ಡ್ರೆಸ್ ಪೂರ ಬರ್ಪತೆ, ಐತ ಬಾಕ್ಸ್ ಬರ್ಪುನತೆ. ಐತ ರಟ್ಟಿ ಇತ್ತುಂಡು. ಆ ರಟ್ಟಿಗೆ ಇಂಚ ಸಿಲ್ವರ್ ಪೇಪರ್ ಉಂಡತೆ, ನಮ್ಮ ಗಿಫ್ಟ್ ಪೇಪರ್ ಉಂಡತೆ. ಅವು ಒಂಜಿ ಇತ್ತುಂಡು. ಅಲ್ಪ ಅಲ್ಪ ಇತ್ತಿನೇಟ್ ಅಡ್ಜಸ್ಟ್ ಮಲ್ತ್ ಮಲ್ತೊಂದುಲ್ಲ ಅತೆ ಮಮ್ಮಿ ಇತ್ತುಂಡು. ಅಂಚಾದ ಐಕೊಂದು ಪಾಡ್ನಿ. ಬೊಕದಾಗುತ್ತನೆ ಗೈಸ್, ಇನಿ ಎನ್ನ ಕಿನ್ಯಮ್ಮನ ಬರ್ಡೇ. ಅಂಚ ಇತ್ತೆ ಇಂಕ್ಲೆ ಕಿನ್ಯಮ್ಮನಡೆಲ್ಲ ಪಾಯರುಂಡು. ಸ್ಟಿಕ್ಕರ್ ಫೋನೆನ್ನ ಇದು ಕಿನ್ಯಮ್ಮನಡೆಲ್ಲ ಪಾಯರುಂಡು. ಯಾನು ಸಡನ್ ವ್ಲಾಗ್ ಸ್ಟಾರ್ಟ್ ಮಂತೀನಿ ಗೈಸ್. ಏನ್ ಪಂಡ ವ್ಲಾಗ್ ಮನ್ಪುನ ಮಂಡೆಡ್ ಇಜ್ಜಾಂಡ್. ಅಂಚ ಅದು ಸಡನ್ ವ್ಲಾಗ್ ಸ್ಟಾರ್ಟ್ ಮಂತಿನವಿ. ಅಂಚ ಸ್ಟ್ಯಾಂಡ್ ಪೂರ ಓಲ ರೆಡಿ ಮಂತಿಜ್ಜಾಂಡ್. ಯಾನಿತ್ತೆ ಮಲ್ತೊಂತತೆ ಎಂದು ಇಂಕ್ಲ್ ಲೇಟ್ ಲಾಂಡ್ ಹಾಕಂದ್ರೆ ಪೋರೆ. ಯಾನು ಉಫ್ ಮಮ್ಮಿ ಬೇಲ್ದಲ್ ಬತ್ತಿನ ಹತ್ರ ಆತ ಮಲ್ಲ ಬುಡ್ಚಿ. ಅವು ಫ್ಲವರ್ ಇಂದೆ ಫ್ಲವರ್ ಅವಂದ ಮಮ್ಮಿ ಬೇಲ್ದಲ್ತು ಬತ್ತಿನ ಹತ್ರ. ಅಂಚ ಯಾನು ದಾದ ಮನ್ಪು ದಾದ ಮನ್ ಮಂಡೆ ಬಲ್ತೊಂದು ಜಾಡಿ. ಯಾನ್ ಕಾಂಡೆ ಉಂಡತೆ ಕಾಂಡೆ. ಮಮ್ಮಿ ಮಂಡೆ ತಾರೆ ಮಂಡೆ. ಮಂಡೆ ಖರ್ಚು ಮಂತಿನ ಮಮ್ಮಿ. ಮಮ್ಮಿ ಮಂಡೆ ಖರ್ಚು ಮಂತಿನತ್ತು. ಸಾರಿ, ಮಮ್ಮಿ ಮಂಡೆ ಖರ್ಚು ಮಂತಿನತ್ತು. ಯಾನ್ ಕಾಂಡೆ ಮಲ್ಪೊಡ್ದು ನೀನು ಇಂಕ್. ಬೊಕ್ಕ ಅವು ಹೆಡ್ಡೇಕ್ ಇತ್ತು, ಸೀವಿಯರ್ ಹೆಡ್ಡೇಕ್ ಇತ್ತು. ಅಂಚಾದೆ ಮಲ್ಪೆರ ಪೋಯಿಜ್ಜಿ. ಈತ ಬೈಯಡ್ ನಾನು ಎಲ್ಲ ಎಂತ ಕೊರಡತ್ತ ಬಾಲೆಗ್ ಶಾಲೆಗ್ ಜರ ಪಕ್ಕ ಮನ್ಪುಗ ಬಂದು ಪಿದಡಿಯೆ. ಆಯ್ತಾ, ಫ್ರೇಮ್ ಪೂರ ಮಂತೆ. ಬೊಕ್ಕ ಯಾನ್ ಪೇಂಟ್ ಕೊರ್ಪುಡು ನೀನೆ. ಇತ್ತೆ ಇಂಕ ಪೇಂಟ್ ಪಾಡೊಂದು ಕುಲ್ಲಾತ ಪುರ್ಸೊತಿದ್ದಿ. ರಪಕ್ಕ ನೆನೆ ಬತ್ತನಾವೆ ಮಮ್ಮಿ ಮಂದಿ ಫ್ಲವರ್ ಇತ್ತು ನಾವೆ ಇತ್ತದು. ಇದು ಪಿನ್ ಮಂತೊಂದುಲ್ಲ. ಆ್ಯಂಡ್ ದಾದ ಗೊತ್ತುಂಡೆ, ಈ ಕಿನ್ಯಮ್ಮನ ಬರ್ಡೇ ಪಂಡತಿ. ಸೊ ಕಿನ್ಯಮ್ಮನ ಬರ್ಡೇ ಗಿಫ್ಟ್ ರೋಡ್ ಗಿಫ್ಟ್ ಬೈದುಂಡು. ಒಂದು ಯಾನಿಕ್ಲೆ ತೋಚ್ಕೊಳೆ ಉಂದದ ಗಿಫ್ಟ್ ಉಂಡು ಕಿನ್ಯಮ್ಮನ ಬರ್ಡೇದ. ಸೊ ರಡ್ ಡ್ರೆಸ್, ಬೊಕ್ಕ ಸೈಕಲ್, ಬೊಕ್ಕ ಒಂಜಿ ಡಾಲ್. ಯಾವ ಯಾವ ಬೊಕ್ಕ ಡಾಲ್ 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 ತುಲೆ ಗೈಸ್. ಡಾಲ್ ಉಂಡ ತಿಂದು ರಿಯಲ್ ಬೇಬಿ ಲಕರಿ ತೋಜಿದಾವೆ. ಎಂಚಂಡು ಯಾನೊಂದು ಮೀಶೋಡ್ ಆರ್ಡರ್ ಮಾಡ್ತೀನಿ. ಡಾಲ್ ಫ್ಲಿಪ್ಕಾರ್ಟ್ ಇತ್ತುಂಡು. ಕಂಪೇರ್ ಮೀಶೋ ಬೊಕ್ಕ ಫ್ಲಿಪ್ಕಾರ್ಟ್ ಕಂಪೇರ್ ಮಾಡ್ತಂಡ ಮೀಶೋಡ್ ಒಂಚೂರು ಕಮ್ಮಿ ಇತ್ತುಂಡು. ಸೊ ಅಂಚ ಅದು ನಮ್ಮ ಪ್ರೈಸ್ ತೂಪತಿ, ಕ್ವಾಲಿಟಿ ಒಂಜೇ ಲಕ್ಕ ಇತ್ತುಂಡಲ್ಲ, ಪ್ರೈಸ್ ತೂಪತಿ ನಮ್ಮ. ಸೊ ಬಾರಿ ಶೋಕ್ ಒಂದು ಕ್ಯೂಟ್ ಉಂಡು. ಪ್ಲಾಸ್ಟಿಕ್ ಇಜ್ಜಿ. ಓಕೆ, ಈ ತೆಂಕು ಪಿದಾಡು ಒಂದು ಫೋಡೋ. ಎಸ್, ಪಿದಾಡು ಜನ್ ಡ್ರೆಸ್ ಪೂರ ಪಾರ್ದಾತುಂಡು. ನನ್ನ ಮೇರ್ನ ಡ್ರೆಸ್ ಪಾರ್ದು. ಬೊಕ್ಕ ಒಂದು ಡ್ರೆಸ್ ಉಂಡು ಎಂದು ಫ್ಲಿಪ್ಕಾರ್ಟ್ ಇದೆ. ನಾನು ಸೂಪರ್ ಅವೇ ಒಂದು ಬೋಡಿ ತರ ಪಲ್ಲೆ ಎರಗಣ ಲಿಂಕ್ ಅನುಪು. ಸ್ಕರ್ಟ್ ಒಂದು ಸ್ಕರ್ಟಿಗೆ ನಮ್ಮ ಕ್ರಾಪ್ ಟಾಪ್ ಲಕ್ಕ ಟಾಪ್ ಬೈದಿನಿ. ಬಾರಿ ಶೊಕ್ಕುಂಡು ಒಂದು ಡ್ರೆಸ್ ಒಂದು ಕಿನಿನ ಮುರಣಿ ಮಂದ ಆರ್ಡ್ರ್ ಬರ್ತೀನಿ ಹಿಂದೆ. ಟಾಪ್ ಒಂದು ಟಾಪ್ ಓಪನ್ ಮಾಡ್ತಾರೆ. ಮೇರಿ ತೆಗ್ ಮೆಪ್ಪೆರ ಮೋಲು ಏನ ಮಲ್ಪೆರ ಫುಲ್ ಅದು ಏನ ಮನ್ಪ ಒಂದಿಲ್ಲ ಅದೇ. ಎಟ್ ಮುಕ್ಕಲ್ ವಾಸಿಯಾನೆ ಅಂತೀನಿ. ಸುಳ್ಳ ಫ್ರೇಮ್ ಪೂರ ಯಾರು ಮಂತೀನಿ. ಇತ್ತೆ ಫ್ಲವರ್ ಆರ್ ಪತ್ತ ಒಂದುಲ್ಲೇರು. ದಾಯೆ ಫ್ಲವರ್ ದಾರಿಗ್ ಐಡಿಯಾ ಉಂಡು. ಸೊ ಅಂಚ ಅದು ಫ್ಲವರ್ ಆರ್ ಪತ್ತ ಒಂದುಲ್ಲೇರು. ಫ್ರೇಮ್ ಫುಲ್ ಎನ್ನಾವು ಇಂದೆ. ಒಂದು ಡ್ರೆಸ್ ಒಂಜಿ ಸ್ಕರ್ಟ್ ಆ್ಯಂಡ್ ಬ್ಲೌಸ್. ನಿನ್ ಗಿಫ್ಟ್ ಪ್ಯಾಕ್ ಮನ್ಪುಜಿ ಉಂಟು ಬುಡ್ಸತ್ತೆ. ಗಿಫ್ಟ್ ಪ್ಯಾಕ್ ಒಂದು ಗಿಫ್ಟ್ ಪ್ಯಾಕ್ ಮನ್ಪುಜಿ ನಮ್ಮನೆ ಒಂದು ಒಂಚೂರು ಮಲ್ಲ ಅವಲೆಗ್. ಯಾಕಂದ್ರೆ ಸೈಜ್ ಒಂಚೂರು ಮಲ್ಲ ಮಲ್ದೀನಿ. ಬೊಕ್ಕೊಂಜಿ ಕ್ಯೂಟೆಸ್ಟ್ ಡ್ರೆಸ್. ಅವು ಅಜ್ಜಿನ ಲೆಕ್ಕೊಡಾರಿ. ಕ್ಯೂಟೆಸ್ಟ್ ಒಂದು ಕ್ಯೂಟ್ ಮಸ್ತ್. ಇದೆಲ್ಲ ಕ್ರಾಪ್ ಟಾಪೇ. ಇದು ಪ್ಯಾಂಟ್. ನೀಲಿ ಬತ್ತಲೆ, ನೀಲಿ ಬತ್ತಲೆ. ನೀಲಿ ಆಂಡ್ ಅಡಿಗಾಂಡ್. ನೀಲಿ ಟಾಪ್ ಬತ್ತಲೆ. ಒಂದು ನೀಲಿ ಬತ್ತಲೆ, ನೀಲಿ. ಮೇರೆಗೆ ಆಕ್ಚುಲಿ ಓವರ್ ಪರವಲ್ಲಿ ಇಂಕ್ ಆಕ್ಚುಲಿ ಅವು ಶೋಕ್ ತೋಜುಂಗ್ ಗೊತ್ತಾಂಡೆ. ಐಡಿಯಾ ಪೂರ ಎನ್ನ ಇತ್ತೆ ಪತ್ತ ಒಂದು ಲೇರು. ಒಂದೊಂಜಿ ಕ್ರಾಪ್ ಟಾಪ್ ಒಂದು ಶೋಕ್ ಕ್ಯೂಟ್ ಮಸ್ತ್. ಇಂಕ್ ಅವಲೇ ಇಷ್ಟ ಆಂಡ್ ಬಟ್ ಒಂದು ಮಸ್ತ್ ಕ್ಯೂಟ್ ಉಂಡವೆ. ಇಂದು ಅಲ್ಲೇ ಪರ್ಫೆಕ್ಟ್ ಆಪುಂಡು, ಕರೆಕ್ಟ್. ಬೊಕ್ಕೊಂಜಿ ಸೈಕಲ್. ಸೊ ಅಂಚ ಈತ ರೆಡಿ ಆಂಡ್. ಇತ್ತೆ ಕಿನ್ಯ ಮನಡೆ ಪೋಡೆ ಇಂಕ್ಲು. ಇತ್ತೆ ಕಿನ್ಯ ಮನಡೆ ಎಲ್ಲ ಪಿದಾರ್ದಾತ. ನನ್ನ ಮಮ್ಮಿ ಪಿದಾಡೋಡು. ಸೊ ನನ್ನ ಕಿನ್ಯ ಮನಡೆ ಪೋಪುನು. ಯಾನುಂಡತೆ ಪ್ರಿಂಟ್ ದೆತ್ತಗಂಡ್ರೆ ತೂಲೆಗೆ ಏತು ಪ್ರಿಂಟ್ ದೆತ್ತಗಂದಂದಿ. ಅವು ಒಂದು ಸ್ಕೂಲ್ ಕಡಪುಡಿನ ಆಕ್ಚುಲಿ ಒಂದು ಪಿಕ್ ಇಂಕೊಂದು ದಾದನ వచ్చినాడు. ಸೊ ಅಂಚ ಅದೊಂದು ಶೋಕ್ ಇತ್ತು. ಇಂಕೊಂದು ಲೈಕ್ ಆಡ ಐಕೆ ಏನು ಪ್ರಿಂಟ್ ದೆತ್ತೆ. ಆ್ಯಂಡ್ ಮೇರ್ನ ಫ್ಲವರ್ಸ್ ತುಲೆ ಶೋಕ್ ಶೋಕುಂಡು. ಮುಲ್ಪ ಗಿಫ್ಟ್ ರ್ಯಾಪರ್ ಪೂರ ದಾದ ಗೊತ್ತಿಲ್ಲ. ನಮ್ಮ ಗಿಫ್ಟ್ ರ್ಯಾಪರ್ ಪೂರ ಮಕ್ಕ ಇತ್ತೆ ಎನ್ನ ಬರ್ಡೇ. ಯಾವ ಯಾವ ಎಂಚದ ಎಂಚ ತೋಜಿನ ಗೈಸ್ ಸರಿ ಹುಲ್ಲೆಗೆ ಇರು ಭಗವಾನ್ ಪರೆ ಯಾನ್ ಅಂಚ ಕೊಲ್ದಿನ ಬೈದನು ಯಾನ್ ಇಂಚ ಕೊಲ್ದಿನ ಬೈದನು ನೇ ತುಲೆ ಗೈಸ್ ಎಂಚ ಅಂಡ್ ಶೋಕ್ ಆಯ್ಜಾ ಕ್ಯೂಟ್ ಆತ ಯಾನ್ ಪನ್ನೆಟ್ ಶೋಕ್ ಆಯ್ದೆ ಬ್ಲೂ ಪಾಡ್ಲೆ ಎಂದು ಬೋರ್ ಬೋರ್ ತೋಜಿನ ಎಕ್ಕುಲಿ ಲಲ್ಲ ಶೋಕ್ ಆನತೆ ನೆಕ್ ನನ್ನ ಇತ್ತೊಂಜಿ ಪಿರವುಗು ಗಿಫ್ಟ್ ಪೇಪರ್ ಬೋಡ ಗಿಫ್ಟ್ ಬೊಡ್ಚತೆ ಮರ್ತುಲು ಇರು ದಾಯ ಪಿಟೆ ಕಟ್ಟನು ಒಂಜಿ 5 ರೂಪಾಯಿ ಗಿಫ್ಟ್ ಪೇಪರ್ ಒಂದು ಪೂರ ದಾದ ಗೊತ್ತುನೆ ಮೇರೆ ಆಕ್ಚುಲಿ ಇದೆ ದೀತಿ ನೆಡ್ದು ಆತ್ರ ಇಂಕ್ ಇತ್ತ ತಿಕ್ಕಡಾವೆ ಮೇರೆ ಪೂರ ಇಂಕ್ ಗಿಫ್ಟ್ ಬರ್ಪು ಮತ್ತೆ ಇಂಚ ಬರ್ಡೇಗೆ ಹೋಗಿ ಕಾಣಲ್ಲ ಪೂರ ಗಿಫ್ಟ್ ಕೊರ್ಪೇರೆ ಅದು ರ್ಯಾಪ್ ಮಂತದ್ದು ಆಯ್ತು ರ್ಯಾಪರ್ನ ಪೂರ ದಿದ್ದೀತೀನಿ paint box brush box brush ಬೋ ದೇವರೇ ಬೇರೆ ಪೇಂಟ್ ಬಾಕ್ಸ್ ಮೇಲೆ ಬ್ರಷ್ ಮುಟ್ಟುನ ತಲೆ ಊರಿದ್ದು ಯಾನ್ ಆಕ್ಚುಲಿ ದಾದನ ಪೇಂಟ್ ಪೂರ ಕೊಡ್ದು ದಾದನ ಮನ್ಪು ಗಂದೆ ನೀರು ಬೊಕ್ಕ ಹಿಂಗೆ ಕಾಂಡು ಬೊರ್ಚಿದ ಆಡಂಬರ ಈತ ಶೋಕುಂದಿ ಸೂಪರ್ ಬಾಯ್ ಜಾ ಫೋಟೋ ಫ್ರೇಮ್ ಸೊ ಓಕೆ ಎಂಕ್ ಇತ್ತೆ నేను ಪೂರ ಪ್ಯಾಕ್ ಮಂತದ್ದು ಎಂಕ್ ರಟ್ಟು ತಿಕ್ಕಿಜಿ ಗೈಸ್ ರಟ್ಟುಗೋಸ್ಕರ ಉಂಡತಿ ತಿಕ್ಕಂದೆ ಓಲ್ಡ್ ಕ್ಯಾಲೆಂಡರ್ ಅವ ಇರುಂದೇನು ಪೂರ ತುಂಬೊಂದು ಬೈದೆ ಓಕೆ ಎಂಕಿತ್ತೆ ಕೆಲವೊಂಜಿ ಕಿನ್ನಿಗ್ ಎಂಕ್ ಈರ್ಪಿನ ನೀರನ್ನ ನಾಡಿ ಅಂದು ಡ್ರೆಸ್ ಬರ್ತೀನಿ ಎಂಕ್ ಕೆಲವೊಂಜಿ ಕಿನ್ನಿಗ್ ಉಂಡತಿ ಪ್ಯಾಕ್ ಮಲ್ಪೊಡು ಪಂಡ ಕೆಲವೊಂಜಿ ಸರ್ಪ್ರೈಸ್ ಕೊರೊಡು ಡ್ರೆಸ್ ಪೂರ ಅಲ್ಲಿಗೆ ಅದು ಸರ್ಪ್ರೈಸ್ ಆಗ್ತದೆ ಪಂಡ ಡ್ರೆಸ್ ಪೂರ ಗೊತ್ತುಪ್ಪುನತೆ ಜೋಕ್ಲೆ ಬರ್ಪುಣೊಂದು ಅಂಚ ಓಕೆ నేను ಪೂರ ಪ್ಯಾಕ್ ಮಂತದ್ದು ಇಂದ ಇರ್ನ ಬ್ಯಾಗ್ ತೆಪ್ಪಲೆ ಮಮ್ಮಿ ತುಡು ಮಮ್ಮಿ ಪಾಪ ಬತ್ತದ ಬ್ಯಾಗ್ ಇಲ್ಲ ಅವಲೆ ದೀತೇರು ಮೇರ್ ಬತ್ತದ ದೈತ ಮುದ್ದೆಯಲ್ಲಿ ಹೋತಿ ನಾವೇ ಎಂಕು ಗೋಚರಿಜಿ ಮೇರ್ ಬಂದ ಇದ್ರೆ ಓಕೆ ನಾನು నేను ಪೂರ ಕ್ಲೀನ್ ಮಂತದ್ದು ಅಂದ್ರೆ ಡಸ್ಟ್ ಡಸ್ಟ್ ಲಕ್ಕಾತಂದೆ ಡಸ್ಟ್ಬಿನ್ ಲಕ್ಕಾತಂದೆ ಫುಲ್ ಗಾರ್ಬೇಜ್ ಲೆಕ್ಕ ಮಂತ್ ಪಾರ್ದೆ ಸೊ నేను ಪೂರ ಕ್ಲೀನ್ ಮಂತದ್ದು నేను ಒಂಜಿ ಬಾಕ್ಸ್ ಪಾರ್ದಿ ಹೊಡಿತೆ నేను ಪೂರ ಕ್ಲೀನ್ ಮಂತದ್ದು ಕ್ಲೀನ್ ಮಲ್ತ ಕ್ಲೀನ್ ಆರ್ ಮಾಡ್ತಿದ್ದಲ್ಲ ಯಾನೆ ಮಲ್ಕೊಡತ್ತೀನಿ ತುಕಿಜು ರಟ್ಟಿಜು ಬೊಚ್ಚ ವೇಸ್ಟ್ ಪೂರ ಗೂಡು ರಟ್ಟು ಗೂಡಿ ಈ ಪೊಲಿ ಯಪ್ಪ ಎಂಚಿನೆಂದು ಇಡೀ ಓಣಿನ ಬರೋದುಂಡು ಗಿಫ್ಟ್ ರ್ಯಾಪರ್ ಬೋಣಿ ಬೋಣಿ నేను ಪೂರ ಕ್ಲೀನ್ ಅನ್ಪ್ಲಿ ಆಯ್ನ ಪೂರ ಕ್ಲೀನ್ ಅನ್ಪ್ಲಿ నేను ಪೂರ ಪೊಲಿ ಸೊ ಯಾನು నేను ಪೂರ ಕ್ಲೀನ್ ಮಂತ್ ಹುಚ್ಚೋಳು ಪಡಿ ಮೇರ್ ಮಾತ್ರ ಪಾಪ ಅಮ್ಮ ಜಾಗ್ರತೆ ಹಿಡ್ದು ದೀಪಿ ಹಿಡ್ದು ಆತ್ರ ಪೂರ ಐಟಮ್ಲ ತಿಕ್ಕೊಂಡವಿ ಇಜ್ಜಿನ ಓಲು ಉಪ್ಪುಡು ದಾದಂದು ಯಾನ್ ಬಿಲ್ಕುಲ್ ಅಂದಿದ್ದಿ ಪೂಜೆ ಮೇರ್ ಪೂರ ದೆದ್ದೀಪೆರಮ್ಮ ಶೋಕ್ ಬಂದಂದು ಫ್ಲಾರ್ ತುಲಿ ಇಲ್ಲ ಕುಲೋಂದು ಇತ್ತಿನ ತೊಟ್ಟೆ ಬ್ರಹ್ಮಂತ ಬಾಡಿ ಅಂಟು ಗೋಪು ನೀರು ಕಾಣಲ್ಲ ಅಣ್ಣ ನೀರು ಫುಲ್ ಶೋಕ್ ಪನ್ಪೆ ಆ್ಯಂಡ್ ಇಂಕ್ ಹೆಡೇಕ್ ಗೈಸ್ ಹೆಡೇಕ್ ಹೆವಿ ಇತ್ತಡವೆ ಪಂಡ ಸೈಡ್ ಟಕ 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 ನಿದ್ರೆ ಪೂರ ಮಂತ ಉಂಟು ದಾದಂದು ಗೊತ್ತು ದಾಲ ಬಜ್ಜಿ ಪೂರ ಪದವಲೆ ದಾದಂದು ಗೊತ್ತು ಟಕ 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 ಕುತ್ತಿಲ ಕಾವು ತಿಂತಾರೆ ಸೊ ಅಂಚೆ ಅಲ್ಲಿ ಒಂಚೂರು ಕಮ್ಮಿ ಗೊತ್ತಿಲಕ್ಕಿದೆ ಕಮ್ಮಿ ಆಡೋದು ಅವ ಸೊ ಇದು ರಡ್ಡು ಡ್ರೆಸ್ ಎಲ್ಲ ಫ್ಲಿಪ್ಕಾರ್ಟ್ ಆರ್ಡರ್ ಬಂದಿದ್ದು ಬಾಲೆಗ್ ಆ ಗೊಂಬೆ ಮಾತ್ರ ನೀಡ್ದು ಮೀಶೋಡ್ದು ಗೊಂಬೆ ಲೆಕ್ಕ ಗೊಂಬೆ ಮತ್ತು ಈ ಡ್ರೆಸ್ ಗೊಂಬೆ ಡ್ರೆಸ್ ಹೊಡಿತೆ ಎಸ್ ಓಕೆ ಗೈಸ್ నేను ಪೂರ ಪ್ಯಾಕ್ ಮಲ್ತದೆ ಯಾನು ಒಂದು ಪ್ಯಾಕ್ ಮಾಡಿ ಅಂತ ಪ್ಯಾಕ್ ಮಾಡ್ಕೊಂಡು ತೂಕ ಇದು ಅಕ್ಕನಕ್ಕೆ ಇಲ್ಲ ಪೋದು ತಿಕ್ಕು ಓಕೆನಾ ಗೈಸ್ ಇಂದೆ ಪೂರ ಪ್ಯಾಕ್ ಮಲ್ತದ್ದು ಪಿದಾಡಿ ಅವೆ ನಮ್ಮ ಯಾನ್ ಅಲ್ಪ ಅಲ್ಪನೆ ಗಿಫ್ಟ್ ರ್ಯಾಪರ್ಡ್ ಒಂಚೂರು ಖುಷಿ ಆವಡತ್ತೆ ಜೋಕ್ಲೆಗ್ ಸೊ ಅಂಚೆ ಅಲ್ಪ ಅಲ್ಪನೆ ಗಿಫ್ಟ್ ರ್ಯಾಪರ್ಡ್ ಪ್ಯಾಕ್ ಮಲ್ತು ಬುಡಿಯೆ ಅಡೆ ನಿನಗೆ ಒಂಚೂರು ಕಟ್ಟದು ಈ ತೆಂಕುಲ ಅಕ್ಕನಡೆ ಪೋಪ ಅಂದೆ ಸೈಕಲ್ ಮೂಲೆ ಉಂಡು ಒಂದೇ ಕಿನಿನ ಸೈಕಲ್ ಬೊಕ್ಕ ತೋಷ್ಪವೇನ ಅಕ್ಕನಕ್ಲಿಲ್ಲಡ್ ಕರೆಕ್ಟ್ ಎಂದು ಸೈಕಲ್ ಓಕೆನಾ ಪಿದಾಡೋ ಗೈಸ್ ಈ ತೆಂಕುಲು ಚೂರು ಲೇಟ್ ಬಂತನಲ್ಲ ಶಾಪ್ ಬಂದಾಪುಂಡು ಕೇಕ್ದ ಸೊ ಅಂಚದ ಕೇಕ್ ಶಾಪ್ ಬಂದಾಪುಂಡು ಅಂಚ ರಪ್ರಪಕ್ಕ ಪೋಪೈತೆ ಪೋದ ಅಕ್ಕನಲ್ಲಿ ತಿಕ್ಕೋ ಓಕೆ ಮಮ್ಮಿ ಒಂದು ಹಾಯ್ ಮನ್ ಪ್ಲೀರ್ ಹಾಯ್ ಓಕೆ ಓಕೆ ಪಿದಾಡ್ಗ ಗೈಸ್ ನಮ್ಮ ಬತ್ತ ಅಕ್ಕನವಳು ಎತ್ತಿಯ ಕಿನ್ನಿನ ಎಕ್ಸ್ಪ್ರೆಷನ್ ಇಂಚೊಪ್ಪುಂಡು ತೂಕ ಒಂತಲೆ ಸೈಕಲ್ ತುದು ವೇಟ್ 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 ಹೆಂಗೆ ಕತ್ತಲಿಗೆ ತೋಜೊಂದಿಜ್ಜಾವೆ ಬತ್ತಲ್ ಪೊಯ್ ಪೊಯ್ ಆಯ್ ಬಾಬಿ ಡಾಲ್ ಇದು ಎಕ್ಸ್ಪ್ರೆಷನ್ ಇಜ್ಜಿಯಾ ಕಿನ್ನಿ ಕಿನ್ನಿ ಶೋ ಮೀ ತಕ್ಕೆ ಡ್ರೆಸ್ ತಕ್ಕಿರ್ನ ತಕ್ಕೆ ಪಿರಪೋಲೆಪ್ಪ ಪಿರಪೋಲೆ ಪಿರಪೋಲೆ ತೂಕ ಒಂದು ಸೈಕಲ್ ಗೈಸ್ ಇಂಕ್ಲ ಕಿನ್ನಿನ ಡ್ರೆಸ್ ತುಲೆ Barbie doll lavender coloured wow nice happy birthday ಇಡೆ ತೂಲೆ happy birthday I ನೇ ಮೇರ್ ಮೆಲ್ಲ ಮಲ್ಲಕ್ಕ ಬಾಬಾ ದೂದೆ ಬಾಕಿ ಆಯ್ತು ಹ್ಯಾಪಿ ಗಿನ್ನಿ ಕುಲ್ಲ ಕುಲ್ಲೆ ಕುಲ್ಲೆ ಐತೆ. ತರ್ಪಲೆ ಪಿರಪೊಲೆಗೆ ಪಿರಪೊಲೆಗೆ. ಪಿರಪೊಲೆ ಸ್ಟೇರಿಂಗ್ ಸತ್ತ ಮಂಪ್ಲೆ ಸ್ಟೇರಿಂಗ್ ಎದುರು ಎದುರು. ಆ ತರ್ಪ್ಲೆ ತರ್ಪ್ಲೆ ತರ್ಪ್ಲೆ. ಎಸ್ ತರ್ತಂಬಲೆ ತರ್ತಂಬಲೆ ಆಪುಂಡು. ಆ ಏ ಏ ಬಲೆ ಬಲೆ. ವಾ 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 ವಾ. Cycle riding. Good girl, good girl. ತೊರ್ಪುಲೆ ಆಪುಂಡು ಅಂಚನೆ. ಮೊಲೆಗೆ ಎಕ್ಸಾಮ್ ಮೆರೆಂತುಲೆ ನೇ ಜೀಜು. ಏ ಕಿನ್ನೆ ನೀರ್ ಎಂಕ್ಲ ಕಿನ್ನಿಂತುಲೆ ಇತ್ತೆ ಕಿನ್ನಿ ತುಕೆ ಇದು ಬೊಚ್ಚಪ್ಪ ಒಯ್ಪೊಚ್ಚು ಬಂಗಾರ ಬಲೆ ತುಕೆ ಉಂತಲೆ ತೋಷ್ಪ. ಹಾಯ್ ಬಲ್ಲೆ. ಕಿನ್ನಿ ಬಾರ್ ಬಿಡೋಲ್ಲ ತಿಂತುಲೆ ಎಂಕ್ಲ ಇನಿ ಕುಜಲ್ ಕಟ್ಟಿಂತುಲೆ ಕಿನ್ನಿಗೆ. ಏ ಇವೇ ಕುಜಲ್ ತುಲೆ ಎಂಕ್ಲ ಕಿನ್ನಿನ ಕುಜಲ್ ಕಟ್ಟಿಂತುಲೆ ಇವಿ ಮೇಲನೆ. ಕಿನ್ನಿನ ಡ್ರೆಸ್ ನೈಸಿಯ ಬಾಬಾ. ಪೋಪುನ್ ಪೋಪುನ್ ಸೈಕಲ್ ದಾಡೆನೆ ಪೋಂದುಲ್ಲಲ್. ತರಕಾರಿ ಪೂರ ಕಂಡ್ರೆ ಪೋಡು ನಾನು ಈ ಅಂಗಡಿಗೆ. ಆ ಏನು ದಾದೆ ಕಂಡ್ರೆ ದಾದೆ ದಾದೆ ಕಂಡ್ರೆ ಮಲ್ಲಾದ್ ಪೋಪಾರೆ ತರಕಾರಿಗೆ. ಇತ್ತೊಪ್ಪಡು ಮೊಲೆಂತುಲೆಗೆ ಮೊಲೆಂತುಲೆಗೆ ಅಂದಯ್ಯ ಅಲ್ಲೇ ದೆತ್ತೀನಿ. ಆ ಉಪ್ಪಡು ಬಾಬಾ ಸೀಟಿಗೆ ಕವರ್ ಕುರಾಪಿನೆ ಕಾಪುಂಡು. ಏಯ್ ಕೇಕ್ ಓಪನಿಂಗ್ ಅಂದಯ್ಯ ಮುಲ್ಪ. ಇದೆಲ್ಲ ಬರ್ಡೇಗೆ ರೊಡ್ಡ ರೊಡ್ಡ ಕೇಕ್ ಯಾ. ವಾ ಯಾ ಯಾನೊಂದು ಕಂತು ಪೋತು ಮಾರ ಇದಿ ಯಾನೊಂದು ಕನಪು ನಟಿತ್ತೆ ಅಲ್ಲ ದೆಪ್ಪು ಇಲ್ಲ ಇಂದಾಕ. ಎಸ್ ಕಿನ್ನಿ ಏತು ಕೇಕ್ ಬಗ ಕಿನ್ನಿ ಬಲೆ ಫೋಟೋ ದೆಪ್ಪುಗ ಫೋಟೋ ದೆಪ್ಪುಗ. Happy birthday to you. Happy birthday to you. Happy birthday to dear Kinni. Happy birthday to you. Baba first ಕಿನ್ನಿ ನಕ್ಲೆ ಚೂರು ನಕ್ಕಲೆಗೆ. ಆಯ್ಚಾ. ವಾ ವಾ ವಾವ್. ಅವೇ ಕೊಡ್ಲೆಪ್ಪ. ವಾ ವಾ ವಾವ್. ಯಾವ ಯಾವ ಆತೆ ಯಾವ ಕುಡಂಜಿ ಕಿನ್ನಿ ಉಂಡು ಕುಡಂಜಿ ಕಿನ್ನಿ. ವಾ ವಾ. ಅಲ್ಲ ಚೀ ಉಂತ್ಯ ಭುವಿ. ಅಲ್ಲ ಕಿವಿ ಅಮ್ಮ ಅಮ್ಮ ಕೊರ್ಲೆ ಅಮ್ಮಿ ಅವು ಸ್ಪಾರ್ಕಲ್ ದೆಪ್ಲೆ. ಚೆರಿ ಕೊರಿಯ ಬಾಬಾ ಬಾಬಾಗೆ ಚೆರಿ ಕೊರ್ ರಡ್ಡ್ ಭುವಿ ನೇ ಬಾಬಾ ಇಂಚುದುಲೆ ಅಮ್ಮ ಆ ಮಮ್ಮಿ ಕೊರ್ಲೆ ಮಮ್ಮಿ ಕೊರ್ಲೆ ಬಗ ಹೆಂಗ್ ನಾನು ಹಾ ಶೆಲ್ಫಿ ಭುವಿ ಲಕ್ಕ ಅಡ್ಡರ್ದು ಒಂದು ಹಿಡತಲೆ ಹಾ ಅಮ್ಮಮ್ಮ ಕೊಡ್ಲೆ ನೆಚ್ಚಿತಲೆ ಶಿವ ಮಮ್ಮಿ ಜೋಕ್ಲೆ ಪಾಡ್ಲೆ ಜೋಕ್ಲೆ ಪಾಡ್ಲೆಪ್ಪ ಈ ಬಲಗ ಬಾಬಾ ಪ್ಲೇಟ್ ಕೊಡ್ಲಪ್ಪ ಪ್ಲೇಟ್ ಕೊಡು ಪ್ಲೇಟ್ ಕೊಡು ಅಲ್ಲೇ ಪ್ಲೇಟ್ ಕೊಡು ಹ್ಯಾಪಿ ಕಿನ್ನಿ ಹ್ಯಾಪಿ ಭುವಿ ಲಕ್ಕಗೆ ಅಡ್ಡಾರ್ದು ಇದೇ ಬಿಡ್ಸದೆ ಹಾ ಗೋಡ ಫೋಟೋ ಇಲ್ಲ ಸ್ಮೈಲ್ ಕೊರ್ತೀವಿ ಗಿಫ್ಟ್ ಓಪನ್ ತೂಲೆ ಗೈಸ್ ಮಕ್ಕಳ ರಾಜ್ಯಂತ ಗಿಫ್ಟ್ ಓಪನ್ ವಾವ್ ದಾದೆ ಪೂ ಅವು ಭುವಿ ಕೊರ್ನಿ ಭುವಿ ಕೊರ್ನಿ ಅಕ್ಕ ಕೊರ್ನಿ ಅದಿಲ್ಲ ಅವಳು ಇತ್ತ ಗಿಫ್ಟ್ ಕೊಡ್ನಿ ಕುಂತುಡು ವಾವ್ ಅಮಸರ ಅಮಸರ ಭುವಿಗ್ ವಾವ್ ಪೌಡರ್ ಕ್ಲಿಪ್ಪು ಕ್ಲಿಪ್ಪು ನಾನು ದಾಕದು ಅಡ್ರೆಜ್ಜಿ ಕಿನ್ನಿ ವಾ thank you ಬಲ್ಲೆ ಅಲ್ಲ ಕೂಡ ಕಾಜಿ ಸೈಡ್ ತೆದ್ದಿಲ್ಲ ಸೈಡ್ ತೆದ್ದಿಲ್ಲ ಹಾ ಇತ್ತದಿಲ್ಲ ಆ ಅಲ್ಲ thank you ಅಲ್ಲ ಕಿನ್ನಿ thank you ಬಲ್ಲೆ ಇಜ್ಜಿ ಇಜ್ಜಿ ಅವು ಪೂರ ಶಿಯಾಗ್ ನೋ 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 ಶಿಯಾಗ್ ಪೂರ ಅದೇಪ್ಪ ನೆಕ್ಸ್ಟ್ ದೆಪ್ಪು ಭುವಿ ಭುವಿ ಹೌದೆಪ್ಪು ಭುವಿ ಓಪನ್ ಅಂತ ಕೊರು Wow, Shia! You like it? ಶಗುಂಡೆ ಕಣ್ಣು ಮುಚ್ಚುಜಿ ಮಗವು ಶಕುಂಡೆ ಬರ್ಚಾವು ಬಾರ್ ಬಿಡೋಲೆ ಆಯ್ತಾ ಹೇರ್ ಪುರ ತುಲೆ ಮಲ್ಲೊಂಡು ತಿರ್ತು ದಾದನ ಬೂರು ನಾವು ಮಿದ್ದಿಲೆ ಅವು ಬರ್ಚೆ ಕಿನ್ನಿ ಆ ಸರಿ ಪತ್ತಿಯ ಆಪುಂಡ ಸೇಮ್ ಎನ್ನಡು ನೈಸ್ ರಾಶಿ ರಾಶಿ ಪಾಡ್ತೀನಿ ತುಲೆಗೆ ಮಮ್ಮಿ ಅಲ್ಲೇ ಕಿನ್ನಿ ಸಿ ಮೊಬೈಲ್ ಅವು ಪತ್ತಲೆಗೆ ಆಪುಣ ತುಕ ಕಿನ್ನಿ ತುಲೆ ಇದು ಆಲ್ರೆಡಿ ಅಲ್ಲ. ವಾವ್, ಎಸ್, ಈತ್ ಗಿಫ್ಟ್ ಕಿನ್ನಿನ. ಆಂಡ್ ನಾನು ಹೋಗ್ತಾರೆ ದಾಲೇಜಿ ಮೋಲು ಒಪ್ಪುಂದಿಲ್ಲ ಗುಜಿರಿಡು. ದಾದ ಒಕ್ಕುನಿಯಾ? ದಾದ ಒಕ್ಕುನು? ನಾ ಪೂರ ಮರ್ತದಿಲ್ಲ ಭುವಿ, ಪೂರ ಮರ್ತದಿಲ್ಲ. ಪಾಡಿ ಅಲ್ಲ, ನಾ ಪೂರ ಮರ್ತದಿಯೋಡು. ಮಡಿ ಮಡಿ ಮಡಿ. ಬರ್ಡೇ ಗಲ್ ನ ಬರ್ಡೇ ಮುಗಿಡ. ಅಕ್ಕಿನಿ ಬರ್ಡೇ ಅಂಡ ಮುಗಿಂಡೆ. ಬರ್ಡೇ ಗಲ್ ಆಮುನು ವನಸುಡೊಂದುಲ್ಲೇರಿತ್ತೆ. ಓ, ಬರ್ಡೇ ಗಲ್ ನಮ್ಮ ತುಲೆ ಒಕ್ಕುನು. ಖುಷಿ ಅಂಡೆ ಕಿನ್ನಿ? ಖುಷಿ ಅಂಡೆ ಬರ್ಡೇ ಗಲ್ನ ಡ್ಯಾಡಿ? ಹ್ಯಾಪಿ ಕಿನ್ನಿ? ಹ್ಯಾಪಿ ಬಾಯ್ ಉಂಡು. ಹ್ಯಾಪಿ ಬಂದ್ರೆ ಗಾಯ್ಸ್, ಕೋಡದ ವ್ಲಾಗನ್ನು ಕಂಟಿನ್ಯೂ ಮಂತೊಂದುಲ್ಲವೆ, because ಕಿನ್ನಿನ ಬರ್ಡೇದ ವ್ಲಾಗ್ ನಾನು ಎಂಡ್ ಮಂತಿದ್ದಾನೆ. ನಾ ಕಣ್ಣು ಪೂರ ತೂಲೆಗೆ ಜಸ್ಟ್ ಮೀದ್ ಬತ್ತಿನಾತ್ರೆ ಯಾನು. ಅಂಚ ಕೋಡದ ವ್ಲಾಗ್ ಎಂಡ್ ಮನ್ಪೊಡತೆ, ಐಕೆ ಎಂಡ್ ಮನ್ಪುಗ ಪಂದು ಇತ್ತೆ ಸ್ಟಾರ್ಟ್ ಮಂತೀನಿ. ಆ್ಯಂಡ್ ದಾಲ ಗ್ರ್ಯಾಂಡ್ ಸೆಲೆಬ್ರೇಷನ್ ದಾಲ ಮಂದುಜೆ ಎಂಕುಲು. ಸಿಂಪಲ್ ಇಲ್ಲಡೆ ಡೆಕೋರೇಷನ್ ಪೂರ ದಾಲ ಮಂದುಜ. ಇಂಚನೆ ಪೋದೊಂಜಿ ಕೇಕ್ ಕಟ್ ಮಂತ್ ಬತ್ತ. ಆ್ಯಂಡ್ ಖುಷಿ ಅಂಡ್ ಅಲೆ ಖುಷಿ ಅಂಡ್ ಏನಾದ ಅಲೆ ಖುಷಿ ಅವನು ಜೋಕ್ಲಿಗೆ ಅಲೆ ಖುಷಿ ಅಂಡ್ ಅಲೆ ಗಿಫ್ಟ್ಸ್ ಪೂರ ಬರ್ಪುನ ಮಸ್ತ್ ಇಷ್ಟವೆ. ಗಿಫ್ಟ್ಸ್ ಪೂರ ಕೊರ್ಪುನ ಅಂದ್ ಐಕ್ ಅಲೆಗ್ ಗಿಫ್ಟ್ ಗಿಫ್ಟ್ ಲಕ ರ್ಯಾಪ್ ಮಂತ್ ಪೂರ ಗಿಫ್ಟ್ ಕೊರ್ನಿ. ಹಬ್ಬ ಮೇಡಮ್ಲ ಪಿದಾಡಿರೇನ ಮ್ಯಾಮ್ಲ ದೇವುಲು. ಯಾನ್ ಏತು ಪಿದಾಡ್ದು ಪಿದಾಯ್ ಬತ್ತನಲ್ಲ. ಆರು ಒಕ್ಕುನ ಉಡುಪು ಜೇಡ್ದು ಆದ ಒಕ್ಕು ಇರ ಹೇಗೆ ಹೊತ್ತು. ಅಲೋ ಬಲೆ. ಸೊ ಇನಿ ಸಂಕ್ರಾಂತಿ ಗಾಯ್ಸ್, ಇನಿ ಸಂಕ್ರಾಂತಿ ಅತೆ. ಎಲ್ಲೆರ್ದೋ ಕಾಟಿ, ಎಲ್ಲೆರ್ದೋ ಕಾಟಿ ಅತೆ ಅನ್ನಿ. ಇನ್ನಿರ್ದೋ ಕಾನ ಎಲ್ಲೆರ್ದೋ ಕಾಟಿ. ಸೊ ಓಕೆ, ಇಂಥ ವ್ಲಾಗ್ ಇಷ್ಟ ಆಗಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಮ್ಮನ ಚಾನಲ್ಗೆ. ಆ್ಯಂಡ್ ಎಂಕ್ ಉದಾಸೀನ ಗೈಸ್, ವ್ಲಾಗ್ ಮನ್ಪೆರ ದಾದೊಂದು ಗೊತ್ತುಜ್ಜಿ. ಕಣ್ಣು ಬುಡ್ದು ಅದು ಪೋಡು. ವ್ಲಾಗ್ ಮನ್ಪೇರ್ನ ಮನಸ್ಸಿಜ್ಜಿ. ಮು ಬಪ್ಪುನು ಉಜಾಡ್ಲಕ ಬೂರೋನು. ಸೊ ಉದಾಸೀನ ಮಸ್ತ್. ವ್ಲಾಗ್ ಮನ್ಪೆರ ದಾದನ ಗೊತ್ತುಜ್ಜಿ ತೇತೆ. ಸೊ ತುಕ ಟ್ರೈ ಮನ್ಪೆ ವ್ಲಾಗ್ ಮನ್ಪೆರ ದಿನೋಲ. ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಮ್ಮನ ಚಾನಲ್ಗೆ. ಸೊ ಓಕೆ, ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ನಾನು. ಬಾಯ್.